ಅದು ಪಕ್ಕ ಆಯ್ ಸ್ಟಾರ್ಟ್ ಮಲ್ತು ಎಂಡ್ ಮಲ್ತದ್ಲ ಆಂಟಿ ಬ್ಲಾಗ್ ಪೂಜೆ ಸೆಕೆಂಡ್ ಬ್ಲಾಗ್ ಲವಿನ ಟೀಚರ್ ಬಲ್ಲೆ ಟೀಚರ್ ಕುಲ್ಲಿ ಟೀಚರ್ ಒಂಚೂರು ಜಂಬುಕ್ ಕಾತೇರಿ ಒಂಚೂರು ಬನ್ನ ಲೇಟ್ ಆಡು ಟೀಚರ್ ಲಾಸ್ಟ್ ಪೀರಿಯಡ್ ಒಂಚೂರು ಜೋಕುಲ್ ಕರಕರಿ ಜೋಕುಲೆ ನಿಖಿಲ್ ಏನ ಟೀಚರ್ ಕಲಕರಿ ಮಲ್ಪೋರ ಅದಕ್ಕೆ ಒಂದು ವಿಶೇಷತೆ ಉಂಟು ಅಸ್ತಮ ವೀಸಿಂಗ್ ಅಲ್ಪ ಪ್ರಸಾದ ಕೊರ್ನೈಟ್ ಗುಣ ಹಾಕೊಂಡು ಬಂದು ನಂಬಿಕೆ ಉಂಟು. ನೆಟ್ ಝೂಮ್ ಪುರ ರಾಫಕ್ ವಾವ್ ಉಂದುತಲಿ ಉಂತಲಿ ಶ್ರೀಧರ್ ಬಲ್ಲೆ ಲುಂಗಿ ಪಾಡೊಂದೋಡೆ ಪೋಪಿ ಪೊಯ್ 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 ಅದು ಪಕ್ಕ ಆಯ್ ಸ್ಟಾರ್ಟ್ ಮಲ್ತು ಎಂಡ್ ಮಲ್ತದ್ಲ ಆಂಟಿ ಬ್ಲಾಗ್ ಪೂಜೆ ಸೆಕೆಂಡ್ ಬ್ಲಾಗ್ ನಮಸ್ತೆ ಮಾತಿರಿಗ್ಲ ಎಂಕಲಿನಿ ಇನಿ ಮಂಡೇ ಅಂಚ ಎಂಕಲಿನಿ ವ್ಲಾಗ್ ಮಲ್ತೊಂದಿಲ್ಲ ಜಾಸ್ತಿ ಮಂಡೇನೆ ವ್ಲಾಗ್ ಮಲ್ಪೆರಿ ಸಿಕ್ಕುಡೆ ಕಲಿಗ್ ಮರಳ್ಳವರ ಪಂಡ ಇದು ಮಂಡೇ ಬ್ಲಾಗರ್ ಇನ್ನು ಪುದರ ಮಂಡೇನೆ ಜಾಸ್ತಿ ದಯ ಸಿಕ್ಕೊಂಡು ಮಂಡೆ ಎಂಕಲ್ ಜಾಸ್ತಿ ಪಿದಾಯಿ ಮಂಡೇನೆ ಪಾಪ ಒಂಜಿ ದೇವಸ್ಥಾನಕ್ಕೆ ಒಂಜಿ ಪೋದು ಬರ್ಪ ಅಂಚ ಏನಲ್ಲ ಚಿಲ್ಲರಿ ಪಿಲ್ಲರಿ ಅಂಚ ಇಂಚಿ ಬೇಲೆ ಬರುತ್ತಂದ ಮಂಡೇನೆ ಪಾಪ ಅಂಚ ಮಂಡೇನೆ ಜಾಸ್ತಿ ವ್ಲಾಗ್ ಬಂದ್ಬಿರಿ ಸಿಕ್ಕೊಂಡು ಎಂಕಲಿನಿ ಆದ್ಯಪಾಡಿ ದೇವಸ್ಥಾನ ಪೋಂದುಲ್ಲ ಬಜ್ಪೆ ಡಿಪ್ಪುನ ನೆತ್ತಿಡ್ದುಂಬು ನಿಕ್ಕಿನ ಫ್ಯಾಮಿಲಿ ಅಗಲ್ ಪುರ ಪೋತಿರು ಬಟ್ ಎಂಕ್ ಯಾನ್ ಪೋದಿತ್ತಜಿ ಅಂಚ ಇಸೆ ಪೋಂದುಲ್ಲ ಆಲ್ರೆಡಿ 4 ಜನ ಅಲ್ಲ ಗಾಡಿಡು ಶಿವಿನನ್ ಸೇರ್ಪದು ಇಸೆ ಜನ ಐನದ ಜನಲು ಲವಿನ ಟೀಚರ್ ಪಿಕ್ ಮಲ್ತೊಂದುಲ್ಲ ಟೀಚರ್ ಬಲ್ಲೆ ಟೀಚರ್ ಕುಲ್ಲಿ ಟೀಚರ್ ಒಂಚೂರು ಜಂಬುಕ್ ಕಾತೇರಿ ಒಂಚೂರು ಬನ್ನ ಲೇಟ್ ಆಡು ಟೀಚರ್ ಬೆಚ್ಚಡುಲ್ಲೆ ಟೀಚರ್ ಯಾನ್ 2 ಗಂಟೆ ಬಂತಂಡ ಸರಿ ಸತ್ಯಲ್ಲ ಎಕ್ಕಡೆ ಎಂಕೇತನ ಇರತ್ತೆ ಗೊತ್ತುಂಟ ನೆನ್ನೇನಾ ಟೀಚರ್ ಲಾಸ್ಟ್ ಪೀರಿಯಡ್ ಒಂಚೂರು ಜೋಕುಲ್ ಕರಕರಿ ಜೋಕುಲೆ ನಿಖಿಲ್ ಏನ ಟೀಚರ್ ಕಲಕರಿ ಮಲ್ಪೋರ ಟೀಚರ್ ಅಂಚಂತ ನಾಗೋಡ್ ಪುರ ಪಾತೇರಿ ಟೀಚರ್ ನಮಸ್ತೆ ಟೀಚರ್ A few moments later. ಗುಡ್ಡ ಅಲ್ಲ ಮುಖ್ಯಜಿ ಕಿದಿಯೋಡು ಮಿತ್ತೇರ್ಪದ ಅಲ್ಲೇನು ಶಾಲೆ ತಲ್ತಿರ್ದು ಅಲ್ಲ ಕಾಲೇಜ್ ತಲ್ತಿರ್ದು ಇಸೆ ಕಡೆ ಕರ್ಬತ್ತ ಸಮಾನ ಎರಿಯಲು ಕೂಡ ಹತ್ತಿಗೆ ಕೂಡಗೆ ಕ್ಯಾಮರಾ ವಿಡಿಯೋ ಸ್ಟಾರ್ಟ್ ಮಾಡ್ತೀವಕ್ಕ ಲೇಟ್ ಆಯ್ನೇಕಿನೇರಿನಿ ಒಂಚೂರು ಲೇಟ್ ಜೋಜಾಗಿ ಪೋಪಿ ಪೂರ ದಿನ ಒಂಚೂರು ಲೇಟ್ ಕಮ್ಮರಿ ಅಂಕಲ್ ಅವೇ ಬೊಕ್ಕ ಕೋಡಿ ಚಿಂತುಕ್ ಬಂದಿ ಚಿಂತನಿಗೆ ಸಮಾನ ಇರ್ತೇವ ಕರೆಕ್ಟ್ ಬಂದ ಹಾ ಸರಿ ಆ ದೇವಸ್ಥಾನದ ಬಗ್ಗೆ ನನ್ನ ಭಾಷೆಯಲ್ಲಿ ಉಂಟು
ಓಯ್ ಶಿವನೇರ್ ಏನೇನು ದೇವಸ್ಥಾನ ಪೋಯ್ ಬಕ್ಕಲ್ಲ ವಾದಿರ್ಕೊಂಡು ಪೂಜಾ ಅನಗ ಸೇನೆ ವಾದಿರ್ತಾರೆ ಆದ್ಯಪಾಡಿ ದೇವಸ್ಥಾನಗ ಏನಕ್ಕೆ ಪೋಂದಿಲ್ಲ ಪಂಡ ಕೈ ಮುಗಿರಿ ಸೋಮವಾರ ದೇವರೇ ಕೈ ಮುಗಿರಕ್ಲ ಬಕ್ಕಲ್ಲಿ ಅಲ್ಪ ಒಂಜಿ ವಿಶೇಷತೆ ಉಂಡು ಅಸ್ತಮ ವೀಸಿಂಗ್ ಅಲ್ಪ ಪ್ರಸಾದ ಕೊರ್ನೈಟ್ ಗುಣ ಆಪುಂಡು ಪಂದು ನಂಬಿಕೆ ಉಂಡು ಅಂಚ ಎಂಕಲಿಗೆ ಒಂಚೂರು ಅಸ್ತಮದ ಪ್ರಾಬ್ಲಮ್ ಉಂಡು ಎಂಕ್ ರೀಸೆಂಟ್ ಸ್ಟಾರ್ಟ್ ಆಯ್ನಿ ಮೊಗಲಿ ಪೂರ ಕಿನ್ನಿಡಿ ಇಂಚಲ್ ಎತ್ತಂಡು ಅವು ಏನೆಂದು ತೂವನಾಗ ಎಂಕಲಿಗೆ ಒಂಚೂರು ಹೆರಿಡಿಟರಿಗೆ ಅಂಚ ನನ್ನಲ್ಲಿ 2 ಜನ ಎತ್ತೇರಿ ಆಗಲಿ ಸ್ಕೂಲ್ ಪೂರ ಪೇರೆಪೋದು ಎಂಕಲಿತ ಸದ್ಯಗೂ 3 ಜನ ಪೋಂದಿಲ್ಲ ನನ್ನ 2 ಜನ ಆಗಲಿ ನನ್ನೊಂದು ಸರ್ತಿ ಪೋಪೇರು ಆಲ್ರೆಡಿ ಅವರ ಪೋದ್ ಬೈದ ಅದಾಗ ಫಸ್ಟಿಗೆ ಪೋತಿನದಾಗ 3 ದಿನದ ಪ್ರಸಾದ ಕೊರ್ಪೇರು 3 ದಿನದ ಪ್ರಸಾದೋಡು ಕಡಿಮೆ ಅಂಡ ನನ್ನೊಂದು ಸರ್ತಿ 3 ತಿಂಗಳದು ಲೈ ಬರ್ತದೆ 12 ದಿನದ ಪ್ರಸಾದಕ್ಕೆ ತೊಂದರೆ ಉಂಡು ಅಪ್ಪಾಗ ಅಲ್ಪ ಒಂಜಿ ಕಿನ್ನ ಮಟ್ಟದ ಪರಕೆ ಪುರ ಪಂಡದಿತ್ತು ನಾವೇನು ಪರಕೆ ಸಂದವದು 12 ದಿನದ ಪ್ರಸಾದ ಕೊರ್ಪೇರು 3 ದಿನದ ಪ್ರಸಾದೋಡು ಪ್ರಸಾದ ಪಂಡದ ಆಲಜ್ಜಿ ಖಾಲಿ ಅಲ್ಪದ ಒಂಜಿ ಗಂಧ ಅಲ್ಪದ ನೆಲತ ಕಾರ್ಣಿಕದ ಪ್ರಸಾದ ಅವು 3 ದಿನದ ಪ್ರಸಾದೋಡು ಕಮ್ಮಿ ಆದ ಎಂಕಲಿಗೆ ಕಡಿಮೆ ಆದಿತ್ತು ಮಕ್ಕ ಚಿಂತಗಳು ಕಡಿಮೆ ಆಯ್ತು ನಮಗೆ ಅಕ್ಕಾಗ ಒಂಚೂರು ಒಂಜಿ ಲಾಸ್ಟ್ ದಿನ ಇನ್ಹೇಲರ್ಗೆ ತೊಂದರೆ ಸಿಕ್ಕದಂಡೆ ಅಲ್ಲಿ ಒಂಚೂರು ಇನ್ಹೇಲರ್ಗೆ ನೋಡು ಹಾಪುಡು ಅಂಚ ಎಂಕಲ ಪೂರ ಕಮ್ಮಿ ಆಯ್ತಂಡೆ ಸೊ ಎಂಕಲ್ ಪೋಡಿನೊಂದು ಎನ್ನದು ಮರಿಯೆಲ್ಲ ಪೂರ ಕಡತ್ತು ದಿವಸ ಸೀಸನ್ ಸ್ಟಾರ್ಟ್ ಆಪಿನ ಕೊಡ್ತು ಪೋಂದಿಲ್ಲ ನನ್ನ ಸೀಸನ್ ಸ್ಟಾರ್ಟ್ ಆಗ್ಬೇಕು ಅಂತ ವ್ರತ ಮಾಡ್ಪೇರಿ ಒಂಚೂರು ಬಂಗ ಬಂದು ದಿವಸನೇ ಪೋಂದಿಲ್ಲ 3 ದಿನ ಡಿಫ್ರೆನ್ಸ್ ಗೊತ್ತಾಗ್ತಾನೆ ಎಂಕಲಿಗೆ ಸೊ ಎರೆಗ್ಲ ಒಂದು ಪ್ರಾಬ್ಲಮ್ ಪೂರ ಎತ್ತಂಡ ಪೋವಲಿ ಎಡೆಗೆ ಅಲ್ಪ ಪನ್ಪೇರು ಎಂಚ ಪೂರ ವ್ರತ ಮಾಡ್ಕೊಂಡು ಬಂದು ಅಸ್ತಮ ವೀಸಿಂಗ್ ಬೊಕ್ಕ ಸ್ಕಿನ್ ಹಿಡ್ದ ಚರ್ಮ ರೋಗದ ಒಂದು ಸ್ಕಿನ್ ಹಿಡ್ಪುರದಲ್ಲ ಸುಬ್ಬಾದ ಅವೇನು ವೈಟ್ ಪ್ಯಾಚಸ್ ಏನು ಪನ್ಪೇರು ಅವಲ ಪೂರ ಗುಣ ಆಪುಂಡ್ಗೆ ಎಂಕಲ್ ಅಸ್ತಮದ ಐಕ್ ಹೋಗ್ತೀನಿ ಐಕ್ ಪೂರ ಬ್ಯಾತೆ ಐತ ಕ್ರಮ ಬ್ಯಾತೆ ಉಂಡ ಏನೋ ಪೂರ ಗೊತ್ತಜಿ ಅಲ್ಪನೇ ನಿಗಲೆಗಳೆರಗ್ಲ ಎತ್ತಂಡ ಪೋಡ್ ಬಂದು ಎನ್ನದಿತ್ತಂಡ ಪೋಲೆ ಕೆಲಗಂತೂ 3 ದಿನ ಡಿಫ್ರೆನ್ಸ್ ಗೊತ್ತಾತಂಡ ಅವೇ ಯಾನ್ ಎನ್ನದಿತ್ತ ಖಾಲಿ ಆತ ಚೂರು ಒಂಜಿ ಚಿಟಿಕಿ ಪ್ರಸಾದಡು ಅವೇನು ನಮ್ಮ ದೇವರ ದೀಪಿನ ನೀರಡು ಕಲ್ಲತ್ತದ ತೀರ್ಥದ ಲಕ್ಕಗೆ ತೊಂದ್ರೆಗೆ ತುಳಸಿ ಕಟ್ಟೆಡು ದೀತಿನ ನೀರಡು ದಿನಾಲ ಕಾಂಡೆ ಖಾಲಿ ಒಂಜಿ ಪುರ್ತು ಗೆತೊಂಡ್ರೆಗೆ ಉಪ್ಪುನು ಕಾಂಡೆದ ಒಂಜಿ ಪುರ್ತು 3 ದಿನ ಕಮ್ಮಿ ಅಂಡ ಬಲ್ಲೆನೋ ಪನ್ನಾಗ ಇಂಕ ಆತ ಶೋರ ದೆಂಚ ಕಮ್ಮಿ ಹಾಕೊಂಡು ಪನ್ಪೇರು ಇಂಕಿಲಕ್ಕ ಎತ್ತಡೆ ಅಂಚ ಬಾರಿ ಒಂಜಿ ಅದು ದೇವರಿನ ವಿಷಯ ಪೂರ ನಂಬುವ ಎಂಕಲ್ ಅಂಚ ದೇಪ ಒಂದಿಲ್ಲ ಅಂಡಲ 3 ದಿನ ಕಮ್ಮಿ ಹಾಪಿನ ಇಂಕ ಒಂಚೂರು ಡೌಟ್ಫುಲ್ ಇತ್ತನು ಎಂಕಂತೂ ರಿಸಲ್ಟ್ ಸಿಗುದನು 3 ದಿನ ಅಂಚ ಐತೆ 3 ತಿಂಗಳು ಬಿಡ್ದು 3 ತಿಂಗಳದ್ದು ಒಂಚೂರು ಜಾಸ್ತಿ ಅಣ್ಣ ಕಲ ದಿನಲ್ಲ 3 ತಿಂಗಳದ್ದು ಲೈ ಬರ್ರೆ ಬಂದಿರ್ತೀರಿ 2 ವಾರ ಜಾಸ್ತಿ ಅಣ್ಣ 2 ವಾರ ಜಾಸ್ತಿ ಅಣ್ಣ 3 ತಿಂಗಳದ್ದು ಯಾಕಂದ್ರೆ ಒಂಚೂರು ಇಲ್ಲೊಡ್ಲ ಕೆಲವು ಕಾರ್ಯಕ್ರಮ ಬರೋಕ್ ಹೋದಾಗ ಒಂಚೂರು ಡಿಲೇ ಅಣ್ಣ ಸೊ ಭಟ್ರಿಗೆ ಫೋನ್ ಮಾಡ್ತಿಕ್ಕೆ ಎಂದ 3 ತಿಂಗಳು ಆತಂಡು ಬರೋಲೆ ಅಂದ ಮಲ್ಲಿ ಜಾಯ್ನ ಒಂಚೂರು ಬೇಗ ಬಲ್ಲೇನೋ ಬಂಡೇರ ಅಂಚ ಸಡನ್ ಎಂಕ್ಲಿತೆ ಸೋಮವಾರದ ದಿನ ತೂದು ಐತಾರ ಒಂಚೂರು ರಶ್ ಪೆರಿಯೋವಿಂದ ಐತಾರ ಉಡ್ಚಿ ಬಂದು ಸೋಮವಾರ ಇತ್ತ ಬಿದ್ದಾಡ್ದ ಒಂದಿಲ್ಲ ಬಕ್ಕ ಅಲ್ತ ವ್ರತ ಏನ ಪಂಡ ನಾನ್ ವೆಜ್ ತಿನ್ರಿಜ್ಜಿ ಬಕ್ಕ ನೀರುಳ್ಳಿ ಬೆಳ್ಳುಳ್ಳಿ ಪಾರ್ದಿನ ತಿನ್ರಿಜ್ಜಿ ಬಕ್ಕ ಪ್ಯಾಕ್ಡ್ ಐಟಮ್ಸ್ ಪ್ಯಾಕೆಟ್ ಪುರ ಪುಣತೆ ಅವು ಪುರ ತಿನ್ರಿಗಿಜ್ಜಿ ಇಲ್ಲದವಿ ಆನಿ ಮಲ್ತಿನ ಆನಿಗೆ ತಿನ್ನೋಡು ಅಂಚ ಹೋಟೆಲ್ದ ತಿನ್ರಿಜ್ಜಿ ದುಂಬುನಾನಿದ ತಿನ್ರಿಜ್ಜಿ ಅಂಚ ವ್ರತ ಆನಿ ಕಾಂಡೆ ಮಲ್ತಿನ ಆನಿದ ಪೊಲೆ ಐತಿ ನೋಡು ಒಂಚೂರು ಕಟ್ಟುನಿಟ್ಟಾದ ವ್ರತ ಪಾಲಿಸೋಡು ವ್ರತ ಪಾಲಿಸಂಡ ರಿಸಲ್ಟ್ ಗ್ಯಾರಂಟಿ ಸಿಕ್ಕುಂಡೆ 3 ದಿನ ಸಿಕ್ಕದುಂಡು ಅಂಚ ಇದ್ದ ನೆಕ್ಸ್ಟ್ ಇನಿ 12 ದಿನ ಪ್ರಸಾದ ಕೊರ್ಪೇರು ಐಟ್ಲ ತಿಕ್ಕೊಂಡಿನಂದು ನಂಬದು ಇದಾರ್ದ ಒಂದಿಲ್ಲ ಕಾಪು ಪಾಸಾಯ ನನ್ನ ಉಚ್ಚಿಲಾಡು ಒಂಜಿ ಐಟಮ್ಗೆ ತೊಂದರೆ ಒಂದು ಒಂದಕ್ಕೆ
ಹರಕೆ ರೂಪಾಯಿ ಕೊರ್ಪಿನ ಕೆಲವು ಐಟಮ್ ಪೂರ ಬೋರ್ಡು ಅವು ದೇವಸ್ಥಾನ ಒಟ್ಲ ತಿಕ್ಕೊಂಡ್ಗೆ ಎಂಕಲ್ ಆಲ್ರೆಡಿ ಉಚ್ಚಿಲಾಡು ಎನ್ನ ಚಿಕ್ಕಮ್ಮ ಅವೇನು ಪಸ ಪೂರ ದೀತೇರು ಕೆಲವು ಒಂಜೆರಡು ಮೂಜಿ ಐಟಮ್ ಪೂರ ಅಂಚ ಅವೇನು ಪೂರ ಎಂಕಲ್ ಮುಲ್ಪನೆ ಎಂಕಲೆ 19 ಪಕ್ಕ ಎಂಕಲ್ದು 70 ದಿನ ಐಟಮ್ನ ದೇವಸ್ಥಾನ ಒಳಗೆ ತಂದು ಎಂದು ಸರಿ ನನ್ನ ಕಾಪು ಪಾಸ ನನ್ನ ಚೂರಿದೆ ಇಡೀ ಮುಟ್ಟ ಬದ್ದು ನನ್ನ ಉಚ್ಚಿಲಾಡು ಎಂಕಲ್ಲ ಶಿವನ್ ಕುಮಾರ್ಯರು ದೇವಸ್ಥಾನಕ್ಕೆ ಫಸ್ಟ್ ಟೈಮ್ ಬೈಜರು ಶಿವೆಲ್ಲ ಬೈಜ ಜಾನಲ್ಲ ಬೈಜಲು ಬೈಕಲ್ಲೇ ಬೋದಿತ್ತ ಫ್ಯಾಮಿಲಿ ಬೋದಿತ್ತ ನಾನು ಚಿಕ್ಕಮ್ಮ ಅಮ್ಮ ಮಾಮ ಪುರ ಬೋದಿತ್ತ ಫಸ್ಟ್ಗೆ ಪೋನಾಗ ಬೊಕ 5 ಜನ ಒಬ್ಬ ಸೆತ್ತಿನಾಗಿಲಿತ್ತ ಬೊಕ ಹಿರಿಯರ್ ಬೋರ್ಡ್ ಹತ್ರ ಬಂದು ಅಕಲ್ ಬರೆತ್ತೇರು ಜೈತ ಅಕಲ್ ಅಗಲ ಒಂಚೂರು ಬ್ಯಾಲೆಟ್ ಬಿಸಿ ಇಲ್ಲಿರು ಇದಂಕಲ್ಲ ಹಿರಿಯರಾದ ಲಗ್ನ ಟೀಚರ್ ಟೀಚರ್ ಹಿರಿಯರಾದ ಆರು ಧ್ಯಾನ ಮಾಡ್ತವ್ರು ಚಕ್ರಮಟ್ಟ ಮಾಡ್ತೀವಿ ನೋಡ್ಕೊತಂದು ಅರಂಜನೆ ಸೋಮವಾರ ಒಟ್ರಾಶಿ ಧ್ಯಾನ ಸೋಮವಾರ ಎವ್ರಿ ಟೈಮ್ ಆರು ಒಟ್ರಾಶಿ ಶಿವಿನ್ ಜೊತೆ ಶಿವಿನ್ ಮಾತ್ರ ಚೆತ್ತೆ ಹಾಗೆ ನನ್ನ ಕತೆಗೆ ಏನು ನಿಂತ್ರೆ ಬರ್ತೀನಿ ನಾನು ಕಡು ಪದ್ರ ತೊತ್ತಿ ಅದೇ ಸ್ವಲ್ಪ ಉಚ್ಚಿಲಾಡು ಮುಂದೆ ಬಂಗ ರೋಡ್ ಕ್ರಾಸ್ ಆಪಿನ ಸುಮಾರು ಆಕ್ಸಿಡೆಂಟ್ ಆಯ್ತುಂಡು ಐಕ್ ಜಾಗೃತಿಗೆ ಒಂದು ಪ್ರಪಾರದ ರೀತಿ ಇತ್ತು ಬ್ಯಾರಿಗೇಡ್ ಪೂರ ಜನಕ್ಕುಲ್ಲ ಅಂಚಿ ಹೋಪಿನಾಗಲು ಸೀದಾ ಪಾರಂ ಒಂದೇ ಪೂರ ಹೋಗ್ಯಾರ ಐಕ್ ಒಂಜಿ ಕೊಟ್ಟಿಟ್ಟು ಮಾತ್ರ ಓಪನ್ ಉಂಡು ಚೂರು ಅಲ್ಲೇ ಪೋಡ್ ಪಾಪ ಅಲ್ತಿರ್ತಿದ್ದೆ ಮುಟ್ಟು ನಡತೊಂಬ ಸಿಗ್ತದೆ ನಡತೊಂಬತ್ತು ಕೊಟ್ಟು ಹೋಯ್ರೆ ನಾನು ಸೀದಾ ಎಂಕಲ್ ಮಂಗಳೂರು ಅಂತಾರಾಷ್ಟ್ರೀಯ ವಿಮಾನ ನಿಲ್ದಾಣ ಉಡುಪಿ ಅಂಚೂರು ಹಾಂ ಕಟ್ಟಿಲ್ಗಾದ ಓಲಲ್ಲಿ ತೋಜೊಂದು ಪುನಃ ಮ್ಯಾಂಗ್ಳೂರ್ ಏರ್ಪೋರ್ಟ್ ಬರ್ತೀರ ಅಂತ ಎಂಕಲ್ ದೇವಸ್ಥಾನ ಒಪ್ಪುನು ಏರ್ಪೋರ್ಟ್ ಬರೀಟೆ ಏರ್ಪೋರ್ಟ್ ರೋಡ್ ಪೋಪಿನ ಒಂಚೂರು ತಿಂತಿದ್ದ ರೋಡ್ ಎಂಕಲ್ ದೇವಸ್ಥಾನ ಕೈತಲಾಯ ಅಣ್ಣ ದೇವಸ್ಥಾನ ಬರ್ತಿಕ್ಕು ವಿಮಾನ ವಿಮಾನ ಎಸ್ ಮುಲ್ಪನೆ ಇದು ಸೀದಾ ಪೊಂಡ ಏರ್ಪೋರ್ಟ್ ಎಂಟ್ರಿ ಇದು ನಮ್ಮ ಏರ್ಪೋರ್ಟ್ ಎಕ್ಸಿಟೆಡ್ ಪೋರೆಗೆ ಎಕ್ಸಿಟ್ ರೋಡ್ ಆದಿನಾಥೇಶ್ವರ ಆದ್ಯಪಾಡಿ ದೇವಸ್ಥಾನ ಒಂದೇ ದೇವಸ್ಥಾನಕ್ಕೆ ಸಪೋಪಿನ್ ಮಂಗಳೂರಿಗೆ ಸ್ವಾಗತ ನಮ್ಮ ಏರ್ಪೋರ್ಟ್ ಎಕ್ಸಿಟ್ ಗೇಟ್ ಒಂದು ಅಲ್ತಿರ್ದು ಅಂಚೆ ಡೌನ್ ಪೋಪಿನ ರೂಟು ಹೋಗ್ಕೊಂಡು ದೇವಸ್ಥಾನದ ಆದಿನಾಥೇಶ್ವರ ದೇವಸ್ಥಾನ ಎಂಟ್ರೆನ್ಸ್ ನಾನು ಚೂರು ತುಂಬಿಕೊಂಡ ಸಿಕ್ಕೊಂಡು ದೇವಸ್ಥಾನ ಗೊತ್ತ ಬನ್ನಿ ಬಕ್ಕ ಆತೀನಿ ಆಡೆ ಬಕ್ಕ ಬೇತ ಬನ್ನಿ ಫೈನಲಿ ದೇವಸ್ಥಾನಕ್ಕೆ ರೀಚ್ ಆಯ ಒಂಜಿ ಬಾರಿ ಪೊರ್ಲದ ದೇವಸ್ಥಾನ ಪ್ರಕೃತಿದ ಮಿಡಲ್ಡ್ ದೇವಸ್ಥಾನದ ಇಂಚಿಗೆ ಪೂರ ತೋಚ ದೇವಸ್ಥಾನದ ಲೈಟ್ ವೀಡಿಯೋ ಪೂರ ಮಂತಿರಿಗೆ ಎಲ್ಲ ಇಜ್ಜಿ ಒಂದು ರೀಸೆಂಟ್ ಆದ ರಿನೋವೇಟ್ ಆಯಿನ ದೇವಸ್ಥಾನ ಒಂದು ಮುಲ್ಪ ಇಂಚಿನ ಕೆಂಪು ಕಲ್ಲದ ಗೋಡೆ ಎಂಚ ಗುಹೆ ತಲಕ್ಕ ಪೂರ ಉಂಡು ಅಲ್ಪ ಪೂರ ತೋಜಿನ ಅಲ್ಪ ಪೂರ ಲೇಟ್ ಉಂಡೆ ದೇವಸ್ಥಾನ ಓಪನ್ ಆದರೆ 5 ಗಂಟೆ ಓಪನ್ ಆಗ್ತದೆ ಒಂದು ಹರಕೆದ देख लीजिए देखिए रा देखिए लुंगी चेंज कार देख ली
ವೆರಿ ಗುಡ್ ವೆರಿ ಗುಡ್. ಒಂಜಿ ಪೊರ್ಲುದ 3D ಬ್ಯಾನರ್ ಉಂಟು ದೇವಸ್ಥಾನದ ಪಿದಾಯಿಡ್ ಮುಲ್ಪದ ಬ್ರಹ್ಮಕಲಶೋತ್ಸವದ ಟೈಮ್ ಉಡು ಮಲ್ದಿನ ಉಪ್ಪೋಡು ಮೋಸ್ಟ್ಲಿ. ದೇವಸ್ಥಾನದ ಎಂಟ್ರೆನ್ಸ್ ರೆಡ್ ಸೈಡ್ ಇಡ್ಲ ಆಯ್ತು ನೀರು ಬರೋದು ಪುನಃ ಅನ್ನತ ಬರ್ಸದವ ದೇವಸ್ಥಾನದ ಲೈಡ್ ಬಂಡೆ ಕಲ್ಲುಂಡು ವಿಡಿಯೋಗ್ರಾಫಿ ಎಲ್ಲ ಹೊಡಿಜ್ಜಿ ಅಂಚೆ ದೇವಸ್ಥಾನದ ಲೈಡ್ ವಿಡಿಯೋ ಉಂಟು ಏನು ಹಿಡಿಚಿ ಹಿಂದೆ ರೂಮಿಗೆ ಚೀಯ ರಿಫ್ಲೆಕ್ಟ್ ಆಗೋದು. ಪುರ ಹೋದು ಜಡ್ಡೆ ದರ್ಶನ ಪುರ ಅದು ಇದೆ ತುತ್ತು ಮಾಡೋದಿಲ್ಲ ಒಂದಾಗಿ ನೀರ್ದ ಸೌಂಡ್ ಕೇಳಿದ್ರೆ ಏನೋ చింతదల పండ్రిండా ఎవరు మసి ఈ రాయన్ పూర అన్వాల్ పచ్చి బకాయన మొబైల్ టెంపున బ్లాగ్ 15 Pro Max 15 Pro Max da ಒಂದು ಅಂತ ಕ್ಲಾರಿಕ್ ಪುರ ನಾನು ಬರೋದು ಸೂಪರ್ ಇದೆ ಹಿಂಗೆ ಗುಡ್ ಗುಡ್ ನೀರು ಜೊತೆ ಕಿನ್ನ ಕಿನ್ನ ಫಾಲ್ಸ್ ಮಗನ್ ಫುಲ್ ಹ್ಯಾಪಿ ನೀರು ಕೊಡ್ತದೆ ಓಯ್ ಯೂನಿಯರ್ ಇಂಟರ್ನೆಟ್ ಜೂಮ್ ಪುರ ರಾಫಕ್ ವಾವ್ ಉಂದುತಲಿ ಶ್ರೀನರ್ ಬಲ್ಲೆ ಮುಂದೆ ಕಲ್ಲು ದೇವಸ್ಥಾನದ ಒಂಜಿ ಸೈಡ್ದ ಗೋಡೆ ಅಲ್ಲೂ ತಿರ್ತಿಡು ಉಗ್ಗೆಲ್ ಪುರ ಉಂಡು ಕೆಲವು ರೀಲ್ಸ್ ಮಾತ್ರ ಉಂಡು ದೇವಸ್ಥಾನದ ಬೇರೆ ರೀಲ್ಸ್ ಮಾತ್ರ ಸೈಡ್ ವಿಡಿಯೋ ಒಂದು ಕಡೆ ಪೋಜೆ ವಿಡಿಯೋಗ್ರಾಫಿ ನೋಟ್ ಎಲ್ಲ ಹೊಡಿಂದು ಪಾರ್ದೇರು ಅಂಚ ಮಲ್ಪಡಿ ಪೋಜೆ ಎಲ್ಲ ಮೋಸ್ಟ್ಲಿ ಸ್ಪೆಷಲ್ ಪರ್ಮಿಷನ್ಗೆ ತೊಂಡ ಪುರ ಕೊಡ್ತಾರೆ ತಾನೆ ನಮ್ಮ ರೂಲ್ಸ್ ಪುರ ಬ್ರೇಕ್ ಮಾಡ್ತಿದ್ದ ಜಾಸ್ತಿ ಅದು ಬ್ರೇಕ್ ಮಾಡ್ತಿದ್ದ ಪಕ್ಕ ತಪ್ಪದು ಪುರ ಬ್ರೇಕ್ ಅಂದ ಎಕ್ಸಾಮ್ ಅಂತಾರೆ ನಾಗತೀರ್ಥ ಶುಚಿತ್ವವನ್ನು ಕಾಪಾಡಿ ಪವಿತ್ರತೆಯನ್ನು ಕಾಪಾಡಿ బాబు కూడా నీరు కూడా తీసా ఏమైనా టేస్ట్ ఉందా టేస్ట్ ఉంది ತೀರ್ಥ ಶಿವಿ ಬಟ್ರುಗಳನ್ನ ಮಾತ್ರ ನಾನು ತೀರ್ಥ ಒಂದು ನ್ಯಾಚುರಲ್ ತೀರ್ಥ ಮಗ
रोटेड पर ನನ್ನ ಗಾಡಿ ಫೋನಾಗ ಬಾಜುಲ ಹಾಕೊಂಡು 400 ಸೇತು ಬೋರ್ಡ್ ಜ್ಯೂಸ್ ಬೋರ್ಡು ಅವು ಬೋರ್ಡ್ 400 ಶ್ರೀ ಒಂದೇ ಇರ್ತಿಲ್ಲ ಹನುಮಾನ್ ಜೋಜ ಜೈ ಶ್ರೀರಾಮ್ ಬನ್ನಿ ನಮಗೆ ತಿಂಡಿ ಕೂಡ ಕದ್ದಿರತ್ತ ಊರಾಗೆ ಇಟ್ಲ ಮೆಡಿಸಿನಲ್ ಪ್ರಾಪರ್ಟೀಸ್ ಕೊಟ್ಕೊಂಡು ಇಂದು ನಮ್ಮ ಅನಿತಲ್ಲ ಒಂದು ಮೆಡಿಸಿನ್ ಹಾಕೊಂಡು ಟೀಚರ್ ರಕ್ತಜ್ಜಿ ಆಂಡ ಇಸತೋಲ ನಮ್ಮ ಬೃಂಗರಾಜಿ ಎರೆ ಗೊತ್ತುಂಡ ಪಜ್ಜಿ ಬೃಂಗರಾಜರಿ ನಂಗೆ ಜವರಾಜೆ ಬಗದು ಬೇರೆ ಅದೇ ಟೀಚರ್ ಒಂದೇನು ಟೀಚರ್ ಒಂದೇನು ಟೀಚರ್ ಒಂದೊಂದು ಎಕ್ಸ್ಪ್ಲೋರ್ ಮಾಡ್ತಿದ್ದೆ ಅವ್ರಿಗೆ ಇಷ್ಟ ನೇಚರ್ ಬಂಡ ಅದೇ ರುದ್ರಾಕ್ಷಿ ಒಟ್ಟು ಝೂ ಮುಂಡು ಪಂಡದು ಹೋಯ್ತಾಯ್ತು ಝೂ ಮಲ್ಪುಂಡು ಸಂಪಿಗೆ ಜೀರ್ಣೋದ್ಧಾರ ಅದು ಇಂಚುಂಡು ದೇವಸ್ಥಾನ ಒಂದು ಇಂಚ ನೇಚರ್ ದತ್ತದು ಜೀರ್ಣೋದ್ಧಾರ ಅವ್ರದ್ದು ಇಂಚಪ್ಪು ಹೌದಾ ಇನ್ಸೈಡ್ ಖಾಲಿ ಕಲ್ಲೇ ಇನ್ಸೈಡ್ ಕಲ್ಲು ಸೈಡ್ ಮಾತ್ರ ನಮ್ಮ ಹೆಡ್ಡ ದೇವಸ್ಥಾನ ಸಂಪಿಗೆ ಹಾಂ ಟೀಚರ್ ಸಂಪಿಗೆ ನೋಡಬೇಕು ಮುಗರೆ ಇದು ಮುಸವಾಡ ಮುಖರೆ ಸಂಪಿಗೆ ಮುಸ್ಲಿ ಪರಿಮಳ ಬರ್ಬಂದಲ್ಲಿ ಫುಲ್ ಇನ್ನು ಎಲ್ಲಿ ಮಾಡ್ಕೊಂಡ ಸಂಪಿಗೆ ಪರಿಮಳ ಆಗ ತೀರ್ಥಪುರ ತೀರ್ಥಕ್ಕೆ ತಂದ ಅಂಚನೆ ಬುದ್ಧಿ ಕೂಡ ಬರ್ತೀರ ನೀರು ಇಂಚೆ ತೀರ್ಥ ಬರ್ಕೊಂಡು ತೀರ್ಥ ಬರ್ತಿದ್ದು ಒಂದೇ ಪುರ ಬರ್ಕೊಂಡು ಮುಲ್ಪೊಂಜಿ ಪೈಪ್ ಉಂಡು ನೆಟ್ಟೊಂದು ನೀನಿಜ್ಜಿ ಮಕ್ಕ ಒಂದೇ ಪೈಪದ ನೀರು ದೇವಸ್ಥಾನದ ಈ ಕೆರೆಗೆ ಹೋಗ್ಬೋದು ಇಂಚಿ ಸೈಡ್ ಮಲ್ಲ ಮಲ್ಲ ಮೀನುಂಡು ಅಂಚಿದಾಯ್ತ ಕಿಣಕಿ ಮೀನು ಈ ತಡ್ಡದ ಚಿಂತು ಮರಡಿ ಅಂಜನಾದ್ರಿ ಪೋನ ಸಿಕ್ಕಿದ್ವಿ ಸಿದ್ದುಡನೆ ತೋರ್ದು ಶೋಕ್ ಬ್ಲಾಗ್ ಮಾಡಿದೆ ದೇವಸ್ಥಾನಗೂ ಏನಕ್ಕೆ ಬೈದಾವು ಬೇಲಾಜಿ ಅಂಡ ಒಂಚೂರು ಮಿಸ್ಕಮ್ಯುನಿಕೇಶನ್ ಅದು ಅವು ಕಾಂಡೆ 1.5 ಗಂಟೆದ ಉಲಾಯಿ ಮಧ್ಯಾಹ್ನ 1.5 ಗಂಟೆದ ಉಲಾಯಿ ಬರ್ತಿಂದ ಮಾತ್ರಗೆ ಇತ್ತು ಎಂಕಲಿಗೆ ಆನಿಲ್ಲ ಕ್ಲಿಯರ್ ಗೊತ್ತಿತ್ತೀಜಿ ಅಂಚೆ ಎಂಕಲ್ ಬರ್ತಿದ್ದಿತ್ತ ದೇವರಿಗೆ ಕೊಂಚ ಕೈ ಮುಗಿದು ಕಿನ್ನ ಮಟ್ಟದ ಪೂಜೆ ಬರ ಕೊರ್ದು ಪಿರಪ ಒಂದಿಲ್ಲ ಬಕ್ಕ ನಾನು ಎಲ್ಲ ಮೋಸ್ಟ್ಲಿ ಯಾನೆಲ್ಲ ಚಿಂತಲ್ಲ ಬೈಕ್ ಇಟ್ಟು ಬರ್ಪ ಒಂದು ಬ್ಲಾಗ್ ಮುಲ್ಪನೆ ಎಂಡ್ ಮಲ್ಪುಜಿ ಎಲ್ಲ ಕಂಟಿನ್ಯೂ ಮಲ್ಪ ಎಲ್ಲ ಎಂಚೆತ್ತು ನೀನು ಕನ್ಪ ಈಸ ನನ್ನೊಂದು ಸರ್ತಿ ದೇವಸ್ಥಾನ ಫುಲ್ಲು ತಾಜಾ ದೇವಸ್ಥಾನ ಫುಲ್ ಇಂಚೊಪ್ಪುಂಡು ಮಿತ್ತಡು ಒಂದು 5 ದಿನ ಸಾದಿ ನಲ್ಲ ಮಿತ್ತು ಸನ್ಸೆಟ್ ಆವೊಂದುಂಡು ಅಂಡಲಂಜಿ ದೇವಸ್ಥಾನ ಎಂಚ ಹ್ಯಾಪಿ ಟೈಮ್ಸ್ ಟೀಚರ್ ಚಿ ಎಂಚಂಡು ಮಿಮ್ಮಿ ಪೂರ ಸೂಪರ್ ಅಂಡೆ ಪೊಯ್ ನನ್ನ ಒಂದು ವ್ಲಾಗ್ನ ಎಲ್ಲ ಯಾನಲ್ಲ ಚಿಂತಲ
ಮೋಸ್ಟ್ಲಿ ಕಂಟಿನ್ಯೂ ಮಲ್ಪ ಎಂಕಲ್ ಬೈಕ್ ಬರ್ಪ ಕಾರ್ಡ್ ಬತ್ತನ ಒಂಚೂರು ಎಕ್ಸ್ಪೆನ್ಸಿವ್ ಆಪುಂಡು ಈ ಮರಿಯಲ್ದ ಬರ್ತಗು ಕಾರ್ಡ್ ಬತ್ತನ ಒಂಚೂರು ಎಕ್ಸ್ಪೆನ್ಸಿವ್ ಆಪುಂಡು ಅಂಚ ಬೈಕಡ್ ಬತ್ತದು ಇನ್ನು ಏನಕ್ಕೆ ಇನ್ನೊಂದು ಏನದು ಬೈದ ಅವು ಬ್ಯಾಲೇನು ಎಲ್ಲ ಕಂಟಿನ್ಯೂ ಮಲ್ಪ ಎಂಕಲ್. The next day. ಕಾಡೆ ಅಕ್ಕ ಬಾಲೆ ಜಾನು ಚಿಂತು ಎಂಕಲ್ ಪೂರ ಒಟ್ಟಿಗೆ ಬತ್ತದು ಅಂಡಲ್ಲ ಬತ್ತಿನ ಟೈಮ್ ಒಂಚೂರು ಅಂಚೆ ಅದು ಈಸ ಸೆಕೆಂಡ್ ದಿನ ಬೈಕಡ್ ಕಾಡೆ ಕಾರಡ್ ಬತ್ತದು ಇನ್ನೀಸ ಬೈಕಡ್ ಬರೋದಿಲ್ಲ ಬರ್ತಾನೆ ಪೂರ ತಪ್ಪ ಒಂಜಿ ಸುದೀರ್ಘವಾದ ಲಾಂಗ್ ರೈಡ್ ಆದು ಸುಮಾರು ಟೈಮ್ ಬಕ್ಕ ಬೈಕಡ್ ಒಂಜಿ ಎಡ್ಡೆ ರೈಡ್ ಮಾಡ್ತದೆ ಮಾನ್ಸೂನ್ ರೈಡ್ ಲ್ಯಾಂಡ್ ಪನಿ ಬರ್ಸದ ಅಪ್ಪಡೊಂದು ಇತ್ತೆ ಫೈನಲಿ ಎಂಕಲ್ ದೇವಸ್ಥಾನಕ್ಕೆ ರೀಚ್ ಆಯ ತುಕ ಪೂಜೆದ ಸಾಮಾನು ಪೂರ ಒಲ ಅಂಚಿಡು ಅಂಗಡಿ ಉಂಡು ಅವು ಅಂಗಡಿಡು ಪೂಜೆಗೆ ಬೋಡು ಪುನಃ ಅವು ಅಂಗಡಿ ಪೂಜೆಗೆ ಬೋಡು ಪುನಃ ಸಾಮಾನು ಪೂರ ಗೆತ್ತೊಂದು ಪೋಯ್ ಎಂಕಲ್ ಬೈದಿನ ಬೇಲೆಯನ್ನು ಫಿನಿಶ್ ಮಾಡ್ತದೆ. ಪೂಜೆದ ಐಟಮ್ ಪೂರ ಗೆತ್ತೊಂಡ ನಾ ದೇವಸ್ಥಾನ ಹೋಗಂದಿಲ್ಲ ದೇವಸ್ಥಾನ ಹೋದು ಪೂಜೆ ಪೂರ ಒಪ್ಪಿಸೋದು ಬಕ್ಕ ಏನಾಂಡು ದೇವಸ್ಥಾನದ ಲೈಟ್ ಕಾಡೆಲ್ಲ ವೀಡಿಯೋ ಪೂರ ಮಾಡ್ತಿಜ ಏನಿಲ್ಲ ದೇವಸ್ಥಾನದ ಲೈಟ್ ವೀಡಿಯೋ ಮನ್ಪುಜ ಬಕ್ಕ ಏನಾಂಡು ಇಂದು ಪೂರ ಬಕ್ಕ ಡೀಟೇಲ್ ಅದು ಪನ್ಪ ಸರಿ ನಾನು ದೇವಸ್ಥಾನ ಹೋಗಿ ಮಹಾಪೂಜೆ ಅಂತ ಪೊರ್ತುಗೊಂಜೆ ಪೂಜೆ ಅದು ಮತ್ತೆ ಒಣಸು ಬೈದ ಜಡ್ಡ ಒಣಸು ದೇವಸ್ಥಾನ ಪ್ರಸಾದ ನನ್ನ ಒಣಸು ಮಾಡ್ತದೆ ಬಿದ್ದಾಡುವ ಎಸ್ ದೇವಸ್ಥಾನ ನೋಡಿ ಒಂಜಿ ಪೂಜೆ ಪೂರ ಅದು ಒಂಜಿ ಭಾರಿ ಶುದ್ಧ ಒಣಸ ಅದು ಇತ್ತೆ ನನ್ನ ಇಲ್ಲಕ್ಕೆ ಪೋರಿಗೆ ಬಿದ್ದಾಡಿಯ ಭಾರಿ ಪ್ರಶಾಂತವಾಯಿನ ಅಂಚಿನ ದೇವಸ್ಥಾನ ಜನ ಪೂರ ದಾಲ ರಶ್ ಇಜ್ಜಿ ಆರಾಮಡ್ ಬೊಕ್ಕ ಎಂಕಲಿಗೆ ವ್ರತ ಮಲ್ಪುನ ಐತೆ ಎಂಚ ಪೂರ ಕನ್ಫ್ಯೂಷನ್ ಇತ್ತಂಡು ಅವೆಲ್ಲ ಒಂಜಿ ಎಡ್ಡೆ ಭಟ್ರು ಎಡ್ಡೆಡು ಪುಸ್ತರು ಎಕ್ಸ್ಪ್ಲೇನ್ ಪೂರ ಮಲ್ತೇರು ಭಾರಿ ಖುಷಿ ಆಂಡು ನಿಗಲೆಗ್ಲೇರಿಗ್ಲ ಅಸ್ತಮ ವೀಸಿಂಗ್ದ ಪ್ರಾಬ್ಲಮ್ ಇತ್ತಂಡ ನಿಗಲ್ಲ ದೇವರ ಮಿತ್ತು ನಂಬಿಕೆ ಅದು ಇದು ಈ ದೇವಸ್ಥಾನಕ್ಕೆ ಬಲ್ಲೆ ಖಂಡಿತ ನಿಗಲೆಗ್ಲ ರಿಸಲ್ಟ್ ತಿಕ್ಕೊಂಡು ಅಂಚೆನೆ ಒಂದು ವೀಡಿಯೋನು ಹಿಡಿಯೋಕ್ಕೆ ಎಂಡ್ ಮಾಡ್ತಂದಲ್ಲ ನನ್ನ ನೆಕ್ಸ್ಟ್ ಬ್ಲಾಗ್ ಸಿಕ್ಕುವ ಒಂದು ವೀಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪಲಿ ಶೇರ್ ಮಲ್ಪಲಿ ಸಬ್ಸ್ಕ್ರೈಬ್ ಮಲ್ಪಲಿ ಥ್ಯಾಂಕ್ ಯು.